ಅದು ಗೊತ್ತಾ ಇತ್ತೆ ಮೇಲೆ ಒಂದು ಕ್ವಿಜ್ ಮೆಮೊರಿ ಟೆಸ್ಟ್ ದಯಪಡ ಇಂಚಿನ ಅಣ್ಣ ಒಂದು ನಿಕ್ಲಿಗ್ಲ ತೂಪಿನಕ್ಲಿ ಬೋರಿಂಗ್ ಕೇಕ್ ಕಟಿಂಗ್ ಏಪಲ್ಲ ಇತ್ತಿನ ಅಣ್ಣ ಒಂಜಿ ಮೆಮೊರಿ ಟೆಸ್ಟ್ ತೂಕ 20 ವರ್ಷದ ಪಿರೋದ ಪೂರ ಫ್ಲಾಶ್ ಬ್ಯಾಕ್ ಸ್ಪೆಷಲ್ ಗುಡ್ ನ್ಯೂಸ್ ದಾದಂದು ಮನ್ನ ಹಿಡಿಯವಲ್ಲವಲ್ಲೇ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಒಂಜಿ ಬಾರಿ ಒಂಜಿ ಖುಷಿತ ದಿನ ದಾದಂದು ಬನ್ನಗೆ ಅನ್ನ ಬಕ್ಕ ಎನ್ನ ಹಸ್ಬೆಂಡ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ. ಇನ್ನಿಗೆ 8 ವರ್ಷ ಹಾಕೊಂಡು ಬಕ್ಕ ಪೂರ ರೆಡಿ ಆಗಿ ಬಕ್ಕ ಬಂದ್ಪ್ಯಾನು ಸುರುಕ್ಕೆ ಚೂರು ಚೂರು ಹಿಂಟು ಕೊರೊಂದು ಓಪಿನಿ ಅಂಚ ಬಕ್ಕ ಒಂಜಿ ಮಸ್ತ್ ಒಂಜಿ ಖುಷಿತ ಬಕ್ಕ ಒಂಜಿ ಸರ್ಪ್ರೈಸ್ದು ಒಂಜಿ ದಿನಲ್ಲ ಇನ್ನು ವಿಶೇಷ ದಿನ ಅಂಚ ಅದು ಬಕ್ಕಲ ಒಂಜಿ ಇಜಿನಂಡ ಈ ಸಲ ಒಂಜಿ ಕೇಕ್ ಕಟಿಂಗ್ದ ಪೂರ ಸೆರೆಮನಿ ಬೊಡ್ಚಿಂದಿತ್ತು ದೇಪಂಡ ಮಂತ್ ನಡ ಪೂರೆಲ್ಲ ಲೆಪ್ಪುಡು ಆಪುನು ಎಂಗ್ಲ ಫ್ಯಾಮಿಲಿ ಮಲ್ಲ ಉಂಡು ಒರಿಯಲ್ಲ ಎತ್ತನಾಗ ಕುಡುವೆಲ್ಲ ಲೆಪ್ಪುಗ ಅಂದ ಆಪುನು. ಸೊ ಎಂಕುಲೆ ಖಾಲಿ ಸಿಂಪಲ್ ಅದು ಎಂಕುಲೆ ಇಲ್ಲದಪ್ಪಲೆ ಕೇಕ್ ಕಟಿಂಗ್ದ ಸೆರೆಮನಿ ಮಂತೊಂದುಲ್ಲ ಅಂಚ. ಸೊ ಸ್ಪೆಷಲ್ ದಿನ ಅದು ಕುಡೊಂಜಿ ಸ್ಪೆಷಲ್ ಉಂಡು ಎಂಕಲ ಇನಿತಾನೆ ದಿನಟ್ ಅಂಚ ಮಸ್ತ್ ಖುಷಿ ಅಂಡು ಅಂಚ ಎಂಕ ಬಕ್ಕ ಒಂಜಿ ಸಾರಿಲ್ಲ ಒಂಜಿ ಪಾಡ್ಗಂದಾಂಡು ಅಂಚಾನ ರಪರ ಉಪ್ಪ ಒಂಜಿ ಪೋದು ಶಾಪಿಂಗ್ ಮಂತ್ ಬರ್ತೀನಿ ಸಾರಿಲ್ಲ ದೆತ್ತೊಂಡೆ ಪರ್ಚೇಸ್ ಮಂತೇನು ಬಕ್ಕ ಆ್ಯನಿವರ್ಸರಿ ಟೈಮಲ್ಲಿ ಸಾರಿ ಕೂತು ನಾನು ಐಕೊಂಜಿ ಲುಕ್ಕಲ್ಲ ಟ್ರೆಡಿಷನಲ್ ಲುಕ್ಕು. ಸೊ ನಾನು ಪರ್ಚೇಸ್ ಮಂತೇನು ಬ್ಲೌಸ್ ಐಟೆ ಉಂಡು ಅಟ್ಯಾಚ್ ಆದು. ಸೊ ನಾನು ಪೊಲ್ಲುದು ಕುಲ್ಲುನಾಗ ಟೈಲರ್ನಕ್ಲೆ ಕೊರ್ನ ಮಿನಿಮಮ್ 1 ವಾರ ದಿಪ್ಪುವೆರು ಅಂಚೆನ್ ಬಕ್ಕ ಅಂಚೆನೆ ಇತ್ತೆ ಸುಧಾರಿಸೋದು ಪಾಡುವೆ ಆಲ್ರೆಡಿ ಅಂಡು ಒಂಜಿ ರೆಡಿಮೇಡ್ ಬ್ಲೌಸ್ ಉಂಡು ಅಂಚ ರೆಡಿ ಆಗಿ ಬಕ್ಕ ನಿಕ್ಲಿಗೆ ತಿಕ್ವೆ ತುಳು ಫ್ರೆಂಡ್ಸ್. ಈ ಕಲರ್ ಸಾರಿ ಎಂಡು ಹೆಚ್ಚಿ ಭಾರಿ ಶೂಕ್ ಉಂಡು ಕಲರು ಅಂಚೆನೆ ನೆಟ್ಟು ಬ್ಲೌಸ್ ಪೀಸ್ಲು ಉಂಡು ಅಟ್ಯಾಚ್ ಆದು ಅವು ಇತ್ತೆ ಟೈಲರ್ನಕ್ಲೆ ಕೊರ್ನಲ್ಲ 1 ವೀಕ್ ದಿಪ್ಪಿರತ್ತ ಅಂಚೆ ನನ್ನ ಇತ್ತೆ ಒಂದೇನೆ ಸುಧಾರಿಸುನು ಬ್ಲೌಸ್ ಪೀಸ್ ನೆಟ್ಟಿ ಉಂಡು ಲೆಂತ್ ಉದ್ದ ಬರು ನನ್ನ ಸಾರಿ ತುತ್ತುನಾಗ ಪೂರ ಬುಡ್ಪದು ಒಟ್ರಾಸಿ ಅಂತ ಪಾಡ್ದೆ ಅನ್ನಿತ್ತೆ ರೆಡಿ ಆಯ್ಬೇಕ ನಿಕ್ಲೆ ತುಪ್ಪವೆ ಅನ್ನೊಂಜಿ ಲುಕ್. ಬ್ಲೌಸ್ ಪೀಸ್ ಕಲರ್ ಗ್ರೀನ್ ಇಡು ಎಡ್ಡೆ ಬರು ಕಾಂಬಿನೇಷನ್ ನನ್ನ ಸ್ಟಿಚ್ ಆಯ್ಬೇಕ ಕೂಡ ಈ ಸಾರಿನ ಪಾಡೋಡು ಅಪ್ಪಗ ಶೋಕ್ ತೋಜಿ ಈ ನೀವಂಜಿ ಎಂಡ ಇತ್ತಿ ನಾನು ಒಂಜಿ ಪಾಡುವೆ ಅನ್ನು ಸುಧಾರಿಸು ನೆಂಚಲ್ಲ ಇಲ್ಲ ಫ್ರೆಂಡ್ಸ್ ರೆಡಿ ಅನ್ನು ಮ್ಯಾಚಿಂಗ್ ಬ್ಲೌಸ್ ಒಂದೇ ಸೂಟ್ ಹಾಕೊಂಡಿಕ್ಕೆ ದೇಪಡ ನೆಟ್ ಗೋಲ್ಡನ್ ಕಲರ್ದು ಒಂದುಂಡು ಹೂ ಉಂಡು ಅಂಚ ಆ್ಯಕ್ಚುಲಿ ನೆತ್ತ ಈ ನೆತ್ತ ಬ್ಲೌಸ್ ಹತ್ತುಂಡು ಅಣ್ಣ ಒಂಜಿಗಳಿಗೆ ಒಂಜಿ ಹಾಪುಣದ ಅಂಚೆ ಒಂಜಿ ಸುಧಾರಿಸಿ ಅನ್ನು ನೆತ್ತ ಈ ಕಲರ್ಡ್ ಬ್ಲೌಸ್ ಯಾನೆ ಕಡೆ ತೂಪ ಆಯ್ತ ನಿಕ್ಲಿಗೆ ಅಂಚ ಎಂತೂ ರೆಡಿ ಅಯ್ಯನು ಮಲ್ಲೇಜಿ ಇನ್ನು ಒಂಜಿ ದಿನತ್ತ ಇಲ್ಲಾಡೆತ್ತ ಫಂಕ್ಷನ್ ಓಲ್ಲ ಪಿದೆ ಬೇರೆಜ್ಜತ್ತ ಅಂಚ ಅಡ್ಜಸ್ಟ್ ಹಾಕೊಂತಲೇ ಒಂದೇ ಸುಧಾರಿಸೊಂದುಲ್ಲೆ ಅಂಚ ಕೇಕ್ ಕನೇರೆ ನನ್ನ ಹಸ್ಬೆಂಡ್ ಕಡಬ್ರೊಂದುಲ್ಲೆ ಅಂಚೆ ಆ ರೀತಿ ಕೇಕ್ ಪತ್ತೊಂದು ಬರ್ತೇವೆ ಪೂಲ ಕನೇರೆ ಬಂಡೆ ಪೂ ಪಾಡ್ನ ಅಪ್ಪಗ ಒಂದು ಇಂಚ ಕಟ್ಟಣ ಪೂ ಅಂತೆ ಪಾಡ್ನ ಅಂತೆ ಲುಕ್ ತೋಜಿನ ಬಕ್ಕಲ ಸಾರಿಗೆ ಅಂಚ ರೆಡಿ ಇಂಚ ತೋಜಿನ ಪಲ್ಲೆವೆ ನಿಕ್ಲು ಅಂಚ ಎನ್ನ ಜೋಕ್ಲು ಪನೊಂದುಲ್ಲೇರಿ ಇತ್ತೆ ಮ್ಯಾಚಿಂಗ್ ಬ್ಲೌಸ್ ಏರ್ಲ ಪಾಡು ಜೇರಿ ಮಮ್ಮಿ ನಮ್ಮ ಪಾಡ್ನೇ ಟ್ರೆಂಡಿಂಗ್ ಉಪ್ಪುಂಡು ಅಂಚ ಓಲ ಒಂದು ಮ್ಯಾಚಿಂಗ್ ಉಪ್ಪುಜಿಂದು ಅಂಚ ನಿಜವಾಗಲ್ಲ ಕರೆಕ್ಟೇ ಅವು ದೇಪಂಡ ಇತ್ತೆ ವಾ ಬ್ಲೌಸ್ಗ್ಲ ವಾ ಸಾರಿ ಸೂಟ್ ಹಾಕೊಂಡು ಬಕ್ಕ ಒಂದುಲ ಸೂಟ ಒಂದುಂಡು ತುಲಿ ಅಂಚ ಅದು ಎಂಗೆ ಖುಷಿ ಅಂಡು ಸಾರಿ ಒಂಜಿ ಲುಕ್ಕೇ ಬೇತೇನೆ ಉಪ್ಪುಂಡು ತುಲಿ ವಾ ಲೇಡೀಸ್ಗ್ಲ ಸಾರಿ ಭಾರಿ ಶುಕ್ ತೋಜುನು ಅಂಚೆ ಇತ್ತೊಂಜಿ ಪೂ ಒಂಜಿ ಪಾಡು ಪಕ್ಕ ಪರ್ಫೆಕ್ಟ್ ಹಾಕೊಂಡು ಇತ್ತೊಂಜಿ ಪೂ ಕನಾರೆ ಪನ್ನೊಂದುಲ್ಲೆ ಮೇರೆಗೆ ಪೂ ತಿಕ್ಕಣ ಪತ್ತೊಂದು ಬರುವೇರು ಅಂಚೆನೆ ತುಲೆ ನೆಟ್ಟೊಂಜಿ ಚೇಂಜಸ್ ನೇಯ್ಲ್ ಕಟ್ ಮಂತದೆ ಲಾಂಗ್ ಇತ್ತಿನದ ನೇಯ್ಲ್ ಎನ್ನ ಫೇವ್ರೇಟ್ ನಿಜವಾದ ನೇಯ್ಲ್ ಲಾಂಗ್ ದಿಪ್ಪನ ಬಕ್ಕೊಂಜಿ ಹೇರ್ದ ಭಯಂಕರ ಮರ್ಲೆಂಕ್ ಅಂಡ ಈ ಸಲ ನೇಯ್ಲ್ ಕಟ್ ಮಂತೇನು ದೇಪಂಡ ಅವು ಮಸ್ತ್ ಒಂದೋ ಒಂದು ಇತ್ತನು ಬಕ್ಕ ಎನ್ನ ಒಂಜಿ ಮೇರೆ ನಮ್ಮ ಬಪ್ಪಲ್ಲದ ಆರ್ಲ ಒಂಜಿ ಮೆರೆಗ ಆಂಟಿ ಅವಡು ಎಂಕ್ಲ ಆಂಟಿಯರು ಆರ್ಲ ಪನ್ನೊಂದಿತ್ತೀರಿ ಎನ್ನ ಪ್ರತಿಯೊಂಜಿ ವೀಡಿಯೋಡು ಹೈಲೈಟ್ ಹಾಪಿನ ಎನ್ನ ನೇಯ್ಲ್ ಅರೊಂದು ಅವು ಇಂಚಿನ ಪ್ಲಾಸ್ಟಿಕ್ದ ನನ್ನ ಪ್ಲಾಸ್ಟಿಕ್ದ ಹತ್ತು ಮಾರೆ ರಿಯಲಿ ಆಡೆ ಕಟ್ ಮಂತೇನು ಅಂಚ ಕೂಡ ಉದ್ದ ದೀಪೇನು ಇತ್ತೆ ಸದ್ಯಗೂ ಕಟ್ ಮಂತೆ ಬುಡ್ಚಿ ಬಣ್ಣದ ಅವು ಮಸ್ತ್ ಲಾಂಗ್ ಬರ್ತದಿತ್ತು ಅಂಚ ಕಟ್ ಮಂತೆ ತುಳಿ ಇತ್ತೆ ಎಲ್ಲಿ ಅದು ನೀಟ್ ತೋಜ ಅಂಚ ಓಕೆ ಬಲ್ಲೆ ಬೇಗ ಬೋದು ಪತಂದಲ್ಲಿ ಅವ ಪೂ ಬತ್ತು ಒಂಜಿ ಕಂಪ್ಲೀಟ್ ಆಂಡು ಒಂಜಿ ಇಂಚ ಪಾನಿಟೈಲ್ ಪಾಡಿಯನ್ನು ಪೂ ಇತ್ತು ನಾನು ಬತ್ತಲ ಖುಷಿ ಆಪುಂಡು ಬತ್ತಲ ಅಂತೆ ಭಾರಿ ಸಮಯ ಹಿಡಿದು ಅಕ್ಕ ಮುರಾಣಿ ಇಂಜಿ ಇಂಕ ಅಲ್ಪ ಒಂಜಿ ಕೊರಗ ಜನ ಅಲ್ಪ ಪೋಯಿನ ಅಲ್ಪ ಒಂಜಿ ಫುಲ್ಲು ಪೂ ದಿಕ್ಕದಿತ್ತು ಮಲ್ಲಿಗೆ ನನ್ನ ಮುರಾಣಿ ಪಾಡ್ದಿತ್ತದ ಅಂಚ ಹಿಡ್ದಕ್ಕ ಇನ್ನಿ ಒಂಜಿ ಪಾಡ್ರೆ ದಿಕ್ಕು ಖುಷಿಯ ನಾಡು ಜೋಕುಲ ಪಿದಾರ್ದು ರೆಡಿ ಆತೀರು ಲಕ್ಕಲೆ ಬಿಜು ಬಲ ಎಂಕ್ಲಂಗಿ ವೆಡ್ಡಿಂಗ್ ಆ್ಯನಿವರ್ಸರಿದು ಒಂಜಿ ಕೇಕ್ ರೆಡಿ.
ಪೂರೆಲ್ಲ ರೆಡಿಯಾಯ ಎಂಕಲ ಇನಿತ ಮದ್ಮೆ ಎಂಕಲ ಮದ್ಮೆ ಎಲ್ಲ ರೆಡಿ ಆಯ್ರು ಎಲ್ಲಾಡ್ದು ಫುಲ್ ಗೆಟಪ್ ಎನ್ನ ಹಸ್ಬೆಂಡ್ ತೂಜೊಂದಿಲ್ಲಿರಿ ನೀ ಅಂಚೆನೆ ನಮಗೆ ರೆಡಿ ಆದ ಕುಲ್ದೆ ಅಂಚೆ ಎಂಕಲ ಒಂಜಿ ಕೊಡೊಂಜಿ ಎಲ್ಲಿಯ ಮಗೆಲ್ಲ ರೆಡಿ ಆಯ್ತು ಫುಲ್ಲು ಇತ್ತೆ ನಾನೊಂಜಿ ಸ್ಪೆಷಲ್ ಒಂಜಿ ಅನೌನ್ಸ್ಮೆಂಟ್ ಮನ್ಪೆರಂಡು ಗುಡ್ ನ್ಯೂಸ್ ಒಂಜಿ ಸೊ ಬಲೆ ಸ್ಟಾರ್ಟ್ ಅನ್ಬೇಕತ್ತ ಕೇಕ್ ಕಟ್ಟಿಂಗ್ ಇನಿ ಒಂಜಿ ಎಂಕಲ ಒಂಜಿ ಸ್ಪೆಷಲ್ ದಿನ ಇನಿ ಎಂಕ್ಲೆ ಮ್ಯಾರೇಜ್ ಅದು 20 ವರ್ಷ ಆಪುಂಡು ಸೊ 20 years ಕಂಪ್ಲೀಟಿಂಗ್ ಒಂದು ವರ್ಷ ಸೊ ಎಂಕ್ಲೆಗೆ ಈತು ವರ್ಷ ಪೋಯಿನೇ ಗೊತ್ತಾಪುಜಿ ಕೋಡೆಮುರಣ್ಣ ಮ್ಯಾರೇಜ್ ಎಲ್ಲ ಕೊಂಡು ಮಸ್ತ್ ಖುಷಿ ಆವೊಂದುಂಡು ದೇವಣ್ಣ ಯಾನು ಪ್ರತಿ ಜನ್ಮ ಉಡ್ಲ ಯಾನ್ ಮೆರೆನಿಗೆ ಹಸ್ಬೆಂಡ್ ಅದು ಯಾನ್ ಪಡೆಯರೆ ಆಶೆ ಪಡುವೆ ದೇವಣ್ಣ ನಾನು ಪುಂಜಿ ಪೊರ್ಲುಡು ಎನ್ನ ನೇಚರ್ ಏರೆಗ್ಲ ಪತ್ತುಜಿ ಎನ್ನ ಅಮ್ಮಗ್ಲ ಎನ್ನ ಹಸ್ಬೆಂಡ್ಗ್ಲ ಮಾತ್ರ ಎನ್ನ ನೇಚರ್ ಪತ್ತು ನಂಚಾದು ಎಂಕ್ಲ ಟಚ್ ವುಡ್ ಇಂಚೆನೆ ಎಂಕ್ಲ ಒಂಜಿ ಲೈಫ್ ಲಾಂಗ್ ಉಂಟು ಎಂಕ್ಲು ಇಂಚೆನೆ ಕಣ ನೋಡಿದೆ ಎಡ್ಡೆ ಪ್ರೀತಿಡು ಉಪ್ಪು ಎಂಕ್ಲು ಅಂಚೆನೆ ನಿಕ್ಕುಲ ಬ್ಲೆಸ್ಸಿಂಗ್ ಮನ್ಪೊಡು ಅಂಚೆನೆ ಬಕ್ಕ ಯಾನ್ ಮೇರೆ ಒಂಜಿ ಕ್ವಿಜ್ ದಿಪ್ಪೆ ಅವು ಏನು ಬಕ್ಕ ಬಂಪೆ ಅಂಚೆನೆ ಕೊಡೊಂಜಿ ಸ್ಪೆಷಲ್ ಗುಡ್ ನ್ಯೂಸ್ ದಾದಂದು ಮನ್ನ ಇಡವಲ್ಲವಲ್ಲೇ ಯಾನ್ ನಿಜವಾದ ಆ್ಯಕ್ಚುಲಿ ಯಾನ್ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಈ ವರ್ಷ ಮನ್ಪುನ ಬೊಡ್ಚಿಂದಿತ್ತೆ ದೇಪಣ್ಣ ಐತೆ ಕೇಕ್ ಕಟ್ಟಿಂಗ್ ಅವನು ಪಂಡ ಈ ಸಲ ಮಂಡೆಲ್ಲ ಬೂರ್ದುಂಡು ಅಂಚದು ಯಾನ್ ಮಂಡೆ ನಾನ್ ವೆಜ್ ಪೂರ ದಾಲ ತಿನ್ಪುಜ ಯಾನ್ ಎಂಕ್ಲು ಏರ್ಲ ಮನ್ಪುಜ ವೆಜ್ ಅಂಚ ಈ ಸಲ ಒಂಜಿ ಮನ್ಪುನ ಬೊಡ್ಚಿಂದಿತ್ತೆ ಆಂಡ ಈ ಸಲ ಒಂಜಿ ಸ್ಪೆಷಲ್ ಅದು ಮನ್ಪೆರ ಪತ್ಯ ದಯಾಗಂದು ಬನ್ನಗ ಎನ್ನ ಎಲ್ಲಿಯ ಮಗೆ ಒಂಜಿ ಎಡ್ಡೆ ಮಾರ್ಕ್ಸ್ ದೆತ್ತದು ಪಾಸ್ ಆತು SSLCಡು ಅವು ಒಂಜಿ ಇಂಕ್ ಒಂಜಿ ಒಂಜಿ ಮಲ್ಲ ಒಂಜಿ ಗಿಫ್ಟ್ಗೆ ಅದು ಕೊರ್ಲಕ ಆತನು SSLCಡು ಏತು 61% ಬೈದೆ ಎಡ್ಡೆ ಮಾರ್ಕ್ಸ್ ಬೈದೆ ಯಾನ್ ಎಕ್ಸ್ಪೆಕ್ಟ್ ಮಲ್ದಿಜ್ಜಾಂಡು ದೇಪಣ್ಣ ಇಂಬೆ ಕೇರ್ಲೆಸ್ ಮಂತೊಂದಿತ್ತೆ ಎಂಕ್ಲು ಓದರೆ ಬನ್ನಾಗ ಕೇರ್ಲೆಸ್ ಇಡೀ ದಿನ ಒಂದು ಟ್ಯಾಬ್ಡ್ ಗೊಬ್ಬೊಂದಿತ್ತೆ ಅಂಚದು ಬಕ್ಕೊಂಜಿ ಆಯನೊಂಜಿ ಟ್ಯೂಷನ್ ಮಾಸ್ಟ್ರಿಗ್ಲ ಯಾನೊಂಜಿ ಮಸ್ತ್ ಥ್ಯಾಂಕ್ಸ್ ಅಂದು ಪನೋಡು ದೇಪಣ್ಣ ಎಡ್ಡೆ ಕಾನ್ಸಂಟ್ರೇಷನ್ ಕೊಡ್ದು ಬೇಗ ಕಲ್ಪದೇರು ಪೂರ ಸ್ಟೂಡೆಂಟ್ಸ್ ನಕ್ಲಿ ಗೆಡ್ಡೆನೇ ಯಾರು ಟೀಚ್ ಮಲ್ದೇರು ಸೊ ಆಲ್ ಕ್ರೆಡಿಟ್ ಗೋಸ್ ಟು ಆಯನ ಸ್ಕೂಲ್ದ ಟೀಚರ್ಗ್ಲ ಬಕ್ಕ ಆಯನ ಟ್ಯೂಷನ್ ಮಾಸ್ಟರ್ಗ್ಲ ಒಂಜಿ ಥ್ಯಾಂಕ್ಸ್ ಅಂದು ಪನ್ಪೇನೆ ಈ ಮೂಲಕವಾದು ಬಕ್ಕ ಎನ್ನ ಮಗಕ್ಲ ದೇಪಣ್ಣ ಆಯನ ಎಫರ್ಟ್ ಇಜ್ಜಂದೆ ದಾಲ ಮನ್ಪೆರ ಅಪ್ಪುಜಿ ಆಯ ಕೇರ್ಲೆಸ್ ಮನ್ಪುನ ತೂದು ಯಾನ್ ಇನ್ಯಾನ್ ಇಂಬೆ ಈ ಸಲ ಎನ್ನ ಎಂಚ ತರದ ಎರ್ಪುಲಗ ಮನ್ಪುನೆ ಆಂಡ ಒಂಜಿ ಬಕ್ಕೊಂಜಿ ಪನ್ಪುನು ಜೋಕ್ಲೆಗ್ ಫೋರ್ಸ್ ಮಂತದ ದಾಲ ಮನ್ಪೆರ ಅಪ್ಪುಜಿ ಹಾಕದು ಪತ್ತದು ಅಕ್ಲೆಗ್ ಇಷ್ಟ ಉಪ್ಪುಡಿಗೆ ಕಲ್ಪುನಲ್ಲ ಅಂಚ ಇಂಬೆ ಅವು ಪನ್ಪೆರತ್ತ ಡೋಂಟ್ ಜಡ್ಜ್ ಬೈ ಕವರ್ ಅಂದು ಅಂಚ ನಮ್ಮ ಏಪಲ ಪನ್ರೆ ಅಪ್ಪುಜಿ ಜೋಕುಲು ಎಂಚೊಪ್ಪ ಪಂಡದು ಅಕುಲು ಲಾಸ್ಟ್ ಮಿನಿಟ್ಗೆ ಒಂಜಿ ಟಕ್ಕ ಎಂಚ ಬೈದೆ ಅವು ಎಂಚಿನ ಪನ್ಪೆರು ಒಂಜಿ ಹಿಂದಿಡೊಂಜಿ ಗಾದೆ ಉಂಡು ಬಾಜಿ ಕಬೀಬಿ ಪಲಟ್ಸ್ ಆಗ್ತಾ ಎಂದು ಅಂಚ ಇಂಬೆ ಒಂಜಿ ಎಡ್ಡೆ ಮಂತದ ಒಂಜಿ ಮಾರ್ಕ್ಸ್ ಕಂತೆ ಇಂಗೆ ಭಾರಿ ಖುಷಿ ಉಂಡು ಅನ್ಎಕ್ಸ್ಪೆಕ್ಟೆಡ್ ಒಂದೊಂಜಿ ಅಂಚ ಎಂಕ್ಲು ಈ ಸಲ ವೆಡ್ಡಿಂಗ್ ಆ್ಯನಿವರ್ಸರಿನ ಒಂಜಿ ಕೇಕ್ ಕಟ್ಟಿಂಗ್ ಇಮ್ಮೆನೆಲ್ಲ ಒಂಜಿ ಖುಷಿ ಸ್ಪೆಷಲ್ ಖುಷಿ ಅಂಚೆ ಎಂಕ್ಲ ಒಂಜಿ ವೆಡ್ಡಿಂಗ್ ಆ್ಯನಿವರ್ಸರಿಲ ಐತ ಒಂಜೆ ಟ್ಯಾಪ್ನತ ಅಂಚೆ ಡಬಲ್ ಧಮಾಕ ಮಲ್ತದ ಅಂಚೆನೆ ಮಲ್ಲ ಎಲ್ಲ ಕೊಂದಿ ಮಲ್ಲ ಎಲ್ಲ ಲಾಸ್ಟ್ ಟೈಮ್ ಎಡ್ಡೆ ಮಾರ್ಕ್ಸ್ ದೇಯ್ದೆ ದಾಲ ತೊಂದರೆಜಿ ಅಂಚೆ ಬಕ್ಕೊಂಜಿ ಅಕಲು ಏತು ಮುಟ್ಟ ಕಲ್ಪುವ ಆತು ಮುಟ್ಟ ಎಂಕ್ಲು ರಟ್ಟು ಜನಲ್ಲ ಪೇರೆಂಟ್ಸ್ ಸಪೋರ್ಟ್ ಮನ್ಪುವ ಜೋಕ್ಲಿಗೆ ಒಯ್ಟ್ ಇಂಟ್ರೆಸ್ಟ್ ಉಂಡು ಇತ್ತೆ ನಾಯ್ಡಕ್ಕೆ ಏನೊಂದಿಲ್ಲ ಓ ಕಲ್ಪ ಮಗ ಅಂದು ಆಯ್ ಕಾಮರ್ಸ್ ಅಂದು ಪನೊಂದಿಲ್ಲ ಹೊರ ಸೈನ್ಸ್ ಮನ್ಪೆ ಹೊರ ಕಾಮರ್ಸ್ ಅಂದು ಪನ್ಪೆ ಸೊ ತೂಕ ಆಯನ ಡಿಸಿಷನ್ ಓದೇತನೆ ಅವು ಎಂಕ್ಲನ ಡಿಸಿಷನ್ ಅದು ಉಪ್ಪುಂಡು ಸೊ ತೂಕದಾದಂದು ಇತ್ತೆ ಒಂಜಿ ಕೇಕ್ ಕಟ್ಟಿಂಗ್ ಮನ್ಪುಗ ಕಂಗ್ರ್ಯಾಚುಲೇಷನ್ ಬಲ್ಲೆ ಕಂಗ್ರ್ಯಾಚುಲೇಷನ್ ಬಲ್ಲ ಕಂಗ್ರ್ಯಾಚುಲೇಷನ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು ಅಣ್ಣೆದಲ್ಲ ಮನ್ಪರಿಜ್ಜ ವಿಶ್ ಮನ್ಪರಿಜ್ಜ ಅಂಚ ಈ ಸಲ ಆತು ಮಾರ್ಕ್ ವರ್ಪುನ ಎಂಕ್ ಅತ್ ಮಲ್ಲೆಜ್ಜಿ ಆಂಡ ನಮ್ಗೆ ಫೋರ್ಸ್ ಮನ್ಪೆರ ಅಪ್ಪುಜಿ ಆಂಡ ನನ್ನ PUC ಸೆಕೆಂಡ್ PUC ಅಲ್ಲ ಪಬ್ಲಿಕ್ ಎಕ್ಸಾಮ್ ಉಪ್ಪುಂಡು ಸೊ ಐಟ್ ಬಕ್ಕಲು ಅಂತ ಎಡ್ಡೆ ಟ್ರೈ ಮನ್ಪು ಎಡ್ಡೆ ಅಂತ ಮಾರ್ಕ್ಸ್ ಬರ್ರೆ ಪರ್ಸೆಂಟೇಜ್ ಜಾಸ್ತಿ ಬರ್ರೆ ಟ್ರೈ ಮನ್ಪು ಬಲ್ಲೆ ಅವ ಸೊ ಇತ್ತೆ ನಮ್ಮೊಂಜಿ ಕೇಕ್ ಕಟ್ಟಿಂಗ್ ಬಲ್ಲ ಬಿಚ್ಚಿಲ್ಲ ಬಲ್ಲ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಹೆಂಗೆ ಕೊರ್ಪಿದ್ಯಾರ ಕಂಗ್ರ್ಯಾಚುಲೇಷನ್ ಬಾರೆ ಗಾಡ್ ಬ್ಲೆಸ್ ಯು ಆಂಡ್ ಫ್ರೆಂಡ್ಸ್ ಬರ್ಪಿನ ವರ್ಷ ದೇವರೆತ್ತಾಂಡ ಎನ್ನ ಫ್ಯಾಮಿಲಿ ದಕ್ಲಿ ಪೂರೆನಲ್ಲಿ ಇಪ್ಪುಯನ್ನು ದೇಪಣ್ಣ ಇಂಚೆ ಇಂಕ್ಲೆ ಮನ್ಪೆ ಇಂಕ್ಲೆಗ್ಲ ಇಷ್ಟ ಆಪುಜಿ ದೇಪಣ್ಣ ಊರಿ ಫ್ಯಾಮಿಲಿ ಎಂಕ್ಲ ಫ್ಯಾಮಿಲಿ ಮಲ್ನ ಉಂಡು ಅಂಚ ನೆಕ್ಸ್ಟ್ ಇಯರ್ ದೇವರೆತ್ತಾಂಡ ಪೂರೆಲ್ಲ ಲೆಪ್ಪುನಂಜಿ ಭಾಗ್ಯ ಕೊರಡು
ಈ ಸಲ ಎಂಕ್ಳು ಮಾತ್ರ ಒಂದು 4 ಜನ ಮಾತ್ರ ಬರ್ತಿನ ಸಲ ಊರೆಲ್ಲ ಎಂಕ್ಳ ಫ್ಯಾಮಿಲಿ ಜೊತೆ ಎತ್ತದ ಕೇಕ್ ಕಟ್ಟಿಂಗ್ ಮಾಡ್ಕೊಂಡು ಕಾವಾಡೋದು ಅಂಚ. ಥ್ಯಾಂಕ್ ಯು. ಅದೇ ಅದೇ ಭಾಳ ಶುಕ್ರ ಆಫ್ ಆಗ್ತಾರೆ. ಜೋಕು ಕೆಪ್ಪೆಡುವುದು ಹೊರಂಗೆ ಅದು ಗೊತ್ತಾ ಇತ್ತ ಮೇಲೆ ಒಂದು ಕ್ವಿಜ್ ಮೆಮೊರಿ ಟೆಸ್ಟ್ ದಯಪಡ ಇಂಚಿನ ಒಂದು ಎಡಿಕ್ಲಿಗ್ಲ ತೂಪಿನಕ್ಲಿ ಬೋರಿಂಗ್ ಕೇಕ್ ಕಟಿಂಗ್ ಏಪಲ ಇತ್ತಿನ ಅಣ್ಣ ಒಂಜಿ ಮೆಮೊರಿ ಟೆಸ್ಟ್ ತೂಕ 20 ವರ್ಷದ ಪಿರೋದ ಪೂರ ಫ್ಲಾಶ್ ಬ್ಯಾಕ್ ಇತ್ತ ಕೇನೊಂದುಲ್ಲ ಮೇರೆಡ ಮೇರೆಗೆ ಏತ್ ನೆನಪುಂಡು ತೂಕ ಅಂಚಿನ ಆರ್ಲೆಂಕ್ ಕೇನು ಇರು ಒಂದು ಪಣ್ಣ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಕೇನು ನರೆಗ್ ಕ್ವಶನ್ ದಯಪಣ್ಣ ನಾನ್ ಸ್ಕ್ರಿಪ್ಟೆಡ್ ಪಣ್ಣ ಅರೆ ದುಮ್ಮೆ ಬಂಡವು ನಾಟಕದಲ್ಲ ಕಾಪು ಅಂಚ ಕೇನೊಂದುಲ್ಲೇನು ಇತ್ತೆ ನಮ್ಮ ಮ್ಯಾರೇಜ್ ಆದಿರೇ ಗೊತ್ತನು 8 ವರ್ಷ ಅಂದು ವಾಯಸ್ ಸೈಡ್ ಮ್ಯಾರೇಜ್ ಆದಿ ಬರಲಿ 2003. ಹಾಂ ಓಕೆ ಬಕ್ಕ ನಮ್ಮ ಎಂಗೇಜ್ಮೆಂಟ್ ಅದು ಏತು ಸಮಯ ಬಕ್ಕ ನಮ್ಮ ಮ್ಯಾರೇಜ್ ಆಗಿ ಆಜಿನ ಬರತ್ತ ಓಕೆ ಈಗ ನಾನು ಫಸ್ಟ್ ಲೆಕ್ಕಂದು ಕೊಂತೀನಿ ಓಡಿಗೆ ಫಸ್ಟ್ ಮೀಟ್ ನಮ್ಮ ಓಡಿಗೆ ಕೂತಿ ಹಾಂ ಲೆಕ್ಕಂದು ಬಂದಿ ಫಸ್ಟ್ ಲೆಕ್ಕಂದು ಬಂದಿ ನೋಡಿ ಹಾಂ ಕಟ್ಟಿದ್ದು ಸರಿ ಓಕೆ ಐಡ್ದಕ್ಕ ಬಕ್ಕ ಎನ್ನ ಫೇವ್ರೇಟ್ ಡಿಶ್ಶು ಎನ್ನ ಹೂವು ಇಷ್ಟ ಎಂಕು ಹೂವು ಇಷ್ಟ ತಿಂಪುನೆಟ್ಟು ಕಜಿಪುಡು ನಾನ್ ವೆಜ್ ಹೂವು ಇಷ್ಟ ಎಂಕು ಮಟನ್ ಮಟನ್ ಇಷ್ಟ ಓಕೆ ಬಕ್ಕ ಎನ್ನ ಫೇವ್ರೇಟ್ ಕಲರ್ ಡ್ರೆಸ್ ಪಿಂಕ್ ಓಕೆ ಮಾವಲಿ ಗ್ರೇಟ್ ಬಕ್ಕ ಇಂಚಿನ ಮಾರು ಓಕೆ ಒಂದು ನಮ್ಮ ಐತೆ ಪೂರ ಎಲ್ಲ ಗೊತ್ತು ನಮ್ಮ ಅರೇಂಜ್ ಮ್ಯಾರೇಜ್ ಪೂರ ಎಲ್ಲ ನೆಟ್ಟು ಫೇಸ್ಬುಕ್ ಮಾತ್ರ ಕೇಮ ನಿಂತಿರು ಮೇಡಮ್ ನಿಕ್ಲ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅಂದು ಲವ್ ಮ್ಯಾರೇಜ್ ಅತ್ತು ಅರೇಂಜ್ ಮ್ಯಾರೇಜ್ ಆಯ್ಬಕ್ಕ ನಿಕ್ಲ ಎಡ್ಡೆಡುಲ್ಲ ಬಕ್ಕೊಂಜಿ ಎಂಕ್ಲ ಎಂಗೇಜ್ಮೆಂಟ್ ಆಯ್ಬಕ್ಕ ಎಂಕ್ಲಿಗೆ ಪನ್ಪಿರತ್ತ ಲವ್ ಒಂದು ಅಂಚ ಎಂಗೇಜ್ಮೆಂಟ್ ಆಯ್ಬಕ್ಕ ಕೊರಿಯನರ್ ಅರ್ಥವಂತರ ಒಂಜಿ ಗ್ಯಾಪ್ ದಿಕ್ಕನು 6 ಮಂತ್ ಇರ್ಬೇಕು ಎಂಕ್ಲ ಮ್ಯಾರೇಜ್ ಆಯ್ನಿ ಅಂಚ ಸೊ ಈ ರೆಂಕ್ ಕ್ವಶನ್ಗೆ ನಾನು ಕೇಳನೆ ಯಾನ್ಕಂತ ಆನ್ಸರ್ ಮಾಡ್ತೀನಿ ದಾದಾಗೆ ಜೋರಿ ಆನೆ ಸರಿಯಾ ಹಾಂ ಅವು ಎಂಚಾಕುನು ರಟ್ಟು ಗಣ್ಣಲ್ಲಿ ಒಂಜಿ ರಡ್ಡು ಜೋಕುಲು ಹೆಂಗೆ ಇಷ್ಟನೇ ಎಲ್ಲ ಪ್ರೀತಿ ಉಂಡೆಜ್ಜ ಅದೇ ಪ್ರೀತಿ ಇಜ್ಜ ಈತ ವರ್ಷ ಉಲ್ಲ ನನ್ನಮ್ಮ ಪ್ರೀತಿ ಇಪ್ಪುಣದ ಪ್ರೀತಿ ಇತ್ತಿನೆಟ್ಟು 20 ವರ್ಷ ಕಂಪ್ಲೀಟ್ ಆಂಡು ಆಂಡ ಒಂಜಿ ಬನ್ಪಿನಿ ಕಷ್ಟವಾಡು ಸುಖವಾಡು ಕಣ್ಣನಿ ಕಷ್ಟ ಉಡುಪು ನಂಗೆ ಬುಡ್ದು ಬರಬಲ್ಲಿ ಏತೆ ಕಷ್ಟಪಡ ಅವಿನ ಎದುರೇ ಸೊಂಪೋಡು ಬಡಿದೆ ಎನ್ನೆಲ್ಲ ಕರ್ತವ್ಯ ಒಂಜಿ ರಥ ಬನ್ನಿ ಮಕ್ಕ ಒಂಜಿ ರಥದ ಟಯರ್ ಉಂಟು ನಾ ಕೂಡ ಒಂದು ಪೋಪುಜಿಗೆ ಎದುರು ಪೋಪುಜಿ ಅಂಚೆನೆ ರಥ ಬನ್ನಿ ರಡ್ಡು ಜನ ಸರಿ ಇತ್ತಿನ ಮಾತ್ರ ಒಂಜಿ ಲೈಫ್ ಎದುರು ಪೋಪು ಅಂಚೆನೆ ಕಷ್ಟ ಬಂದಾಗ ಕುಗ್ಗಂದೆ ಸುಖ ಬಂದಾಗ ಹಿಗ್ಗಂದೆ ಸರಿ ಸಮನಾದ ಕೋಂದು ಲೆಂಕ್ಲು ಈತನೆಟ್ಟ ನನ್ನಗ್ಲ ದೈವ ದೇವರನ್ನ ಒಂದಿಟ್ಟು ಪ್ರಿಪೇಟ್ ನನ್ನಗ್ಲ ಇಂಚೆನೆ ಎಂಕ್ಲ ಉಂಟು ದಾಂಪತ್ಯ ಅಂಚ ನನ್ನ ಬೇತದಲ್ಲ ಕೆಣ್ಣಿಲ್ಲ ಮೆರಗ ಪಾಪ ಮಂಡೆ ಬೆಚ್ಚದಾದ ಬಣ್ಣಗ ಫ್ರೆಂಡ್ಸ್ ಇಲ್ಲದಕ್ಲೆಲ್ಲ ಇಜ್ಜಿಂದು ಸರಿ ಎಂಕ್ಲ ಬೇಜಾರಾಪು ಇಲ್ಲದಕ್ಲೆಲ್ಲ ಇಜ್ಜಿಂದು ಆಂಡ ಎಂಕ್ಲು ಈ ಸಲ ಒಂದು ಡಿಸೈಡ್ ಮಂತದ ಇಜ್ಜಾನು ಪಣ್ಣ ಈ ಸಲ ಬೊಡ್ಚಿಂದು ದೇಪಣ್ಣ ಕಮಿಟ್ಮೆಂಟ್ ಮಸ್ತ್ ಇತ್ತು ಬಕ್ಕ ಟೆನ್ಷನ್ ಉಪ್ಪನಾಗ ಆಪುಜಿಂದು ಆಂಡ ಬಕ್ಕ ಬಾಲೆ ನಮ್ಮ ಖುಷಿ ಅಣ್ಣ ಮಲ್ಲೆಜ ಆಂಡ ಬಾಲೆ ಒಂಜಿ ಪಾಸನಾಗ ಆ ಖುಷಿನ ಒಂಜಿ ಸೆಲೆಬ್ರೇಷನ್ ಮನ್ಪೋಚ ಐಕೋಸ್ಕರ ಸಡನ್ ಡಿಸೈಡ್ ಆಯ್ನಿ ಅಂಚದ ಏನ ಬ್ಲೌಸ್ ಎಲ್ಲ ತುಲಿಗೆ ನಿಕ್ಲೆ ತೂಪ ಏನ ಬ್ಲೌಸ್ ಎಲ್ಲ ಸ್ಟಿಚ್ ಮಾಡಿದ್ರೆ ಐಟಿ ಉಂಡು ಸಾರಿ ಉಂಡು ಲಂಚ್ ಉದ್ದುಂಡು ಅಂಚದು ಅಂಚ ರಪರಪ ಇನಿ ಕಾಂಡನೆ ಹೋದು ಸಾರಿ ಪರ್ಚೇಸ್ ಮಂತದ್ದು ಮೆರೆಗ್ಲ ಹೊಸ ಡ್ರೆಸ್ ಕೊಡ್ದು ಜೋಕ್ಲೆಗ್ಲ ಹೊಸ ಡ್ರೆಸ್ ಶಾಪಿಂಗ್ ಮಂತದ್ದು ಎಂಚಲ ಒಂಜಿ ರಪರಪ ಅನ್ಎಕ್ಸ್ಪೆಕ್ಟೆಡ್ ಆಂಡು ದೇಪಣ್ಣ ಆಯ್ ಪಾಸ್ ಆಯ್ತಾ ಅವು ಒಂಜಿ ಎಂಟೆ ಖುಷಿ ಅಪ್ಪೆ ಮನಕ್ಲಿಗೆ ಓ ಒಂದಿರ್ಲಿಲ್ಲ ನಮಕ್ ಜೋಕುಲು ಒಂಜಿ ಕಲ್ಪುನೆಟ್ ಎಜುಕೇಶನ್ ಫಸ್ಟ್ ಪ್ರಿಫರೆನ್ಸ್ ಇರಲ್ಲ ರಡ್ಡಿ ಅಂತಲ್ಲ ಪೇರೆಂಟ್ಸ್ ನಕ್ಲ ಅಂಚದು ಎಂಕ್ಲ ಜೋಕುಲ ಇಷ್ಟೋಗೋಸ್ಕರ ಎಂಕ್ಲ ನಿಮ್ಮಂತ ಸೆಲೆಬ್ರೇಷನ್ ಅಂಚ ಇಂಚೋಲೆ ಇಬೆ ಡಿಗ್ರಿ ಫಸ್ಟ್ ಇಯರ್ ಉಳ್ಳೈತೆ ಅಕೌಂಟೆನ್ಸಿ ಇದೆ ತೊಂದೆ ಅಂಚೆನೆತ್ತೆ ಇಮೇನ SSLC ಕಂಪ್ಲೀಟ್ ಆದಿತ್ತೆ ನನ್ನ ಇಬೆ ಕಾಮರ್ಸ್ ಇದೆ ತೊಂದೆ ಪನೊಂದುಲ್ಲೆ ಅಂಚ
ಸೈನ್ಸ್ ದೇತೊಂಡ ಸೈನ್ಸ್ ಎಲ್ಲ ದೇತೊಂಡಲ್ಲಿ ಆಂಡ ಮಸ್ತ್ ಸ್ಟಡೀಸ್ ಆಯ್ತು ಸೈನ್ಸ್ ದೇತೊಂಡ ಇಡೀ ದಿನ ಓದೇರ್ನೆ ಮಮ್ಮಿ ಇಂದು ಪನಮುಲ್ಲಿ ಸೈನ್ಸ್ ಇಷ್ಟ ಸೈನ್ಸ್ ಇಷ್ಟ ಈಗ ದೇಪಂಡ ಆಯೆ ಕಂಪ್ಯೂಟರ್ಡ್ ಎಂಕ್ಲೆಗ್ ಇಜ್ಜಾನಿನ ನಾಲೆಜ್ ಪೂರ ಎಮ್ಮೆಗುಂಡು ಅಂಚಾದ ಎಂಕ್ಲ ಖುಷಿ ಆಪುನು ದೇಪಂಡ ಎಡ್ಡೆ ನಾಲೆಜ್ ನಾವು ಪೂರ ಪಂಡ್ರೆ ಆಪುಜಿ ದೇಪಂಡ ಒಂದು ಸ್ಟಡೀಸ್ ಇಡ್ಲ ಅಂಚೆನೆ ಆಯೆ ಶಾಲೆ ಪುನಗ ಆಯೆ ಜಾಸ್ತಿ ಬುಕ್ ಮುಟ್ಟುದಿಜೆ ಪಂಡ ಭಯಂಕರ ಲೇಜಿ ಆಂಡ ಬಕ್ಕ ಎಕ್ಸಾಮ್ ಮಾಡಿ ಇಂಕ ಗೊತ್ತಿಜ್ಜಾಂಡು ಎಡ್ಡೆ ಮಾರ್ಕ್ಸ್ ದೆಪ್ಪುಂದು ಅವೇ ಪನ್ಪೆರತ ನಮ್ಮ ಏಪಲ ಒಂಜಿ ಡೋಂಟ್ ಜಡ್ಜ್ ಬೈ ಕವರ್ ಅಂದ್ ಅಂಚೆನೆ ನಮಕ್ ಏರ್ನಲ ಪಂಡ್ರೆ ಆಪುಜಿ ದಾದ ಆಪುಣದು ಎನಿ ಟೈಮ್ ದಾಲ ಅವು ಬಾಸಿ ಪಲಟ್ಗಾಯ ಬನ್ನಕ ಇಮ್ಮೆಂಜಿ ಎಡ್ಡೆ ಮಾರ್ಕ್ಸ್ ಇದೆ ಅಂಚೆನೆ ಅನ್ನ ಇಮೇಜ್ ಮಲ್ಲ ಮಗಿಲ್ಲ ಒಂದು 2 ಜನ ಈಕ್ವಲ್ ಪ್ರೀತಿಲ ಅಂಚೆನೆ ಈಕ್ವಲ್ ಅದು ಗೊಪ್ಪಿನಿ ಮಕ್ಳು 2 ಜನಕ್ಲೆ ಏತ್ ಕಲ್ಪ ಇರ್ತುಲೆ ಆ ತೆಂಗು ಪೇರೆಂಟ್ಸ್ ನಕ್ಲು ಕಲ್ಪವ ಕಲ್ಪುನ ಕರ್ತವ್ಯ ಆತನ ಬಕ್ಕ ಏತ್ ಕಲ್ಪ ಇರು ಅವು ಅಕ್ಲಿಗೆ ಬಿಡ್ತೀನ ಜಾಸ್ತಿ ಕಲ್ತನಲ್ಲ ಎಡ್ಡೇನೆ ದೇಪಣ್ಣ ಅಕ್ಲಿಗೆ ಒಂಜಿ ಅಪ್ಪಗ ಪೇರೆಂಟ್ಸ್ ಅಕ್ಲಿಗೆ ಒಂಜಿ ಡಿಪೆಂಡ್ ಆದ ಉಪ್ಪೋಡು ನಿಜ ಅಕ್ಲಿಗೆ ಅಕ್ಕನ ವಿದ್ಯೆನೆ ಅಕ್ಲಿಗೆ ದುಮ್ಮು ಕೊನಪುನು ಎಡ್ಡೆ ಕಲ್ತನಾಡ ಒಂಜಿ ಎಡ್ಡೆ ಕಂಪನಿಗೆ ಒಂಜಿ ವರ್ಕ್ ಎಜುಕೇಶನ್ ಬೋರ್ಡ್ ಎಜುಕೇಶನ್ ಈಸ್ ಮಸ್ಟ್ ದೇಪಣ್ಣ ಎಜುಕೇಶನ್ ಇತ್ತು ನಾಡ ನಮಕ್ ಎಂಚಿನಲ್ಲ ಒಂಜಿ ಫೇಸ್ ಮನ್ಪೋಲಿ ಬಕ್ಕ ಒಂದು ನಮಕ್ ಒಂಜಿ ಎಡ್ಡೆ ಜಾಬ್ ಪೋಲಿ ಪಣ್ಣ ಇಂಬೆನೆ ಒಂಜಿ ಬಾಸ್ ಅದು ಒಂಜಿ ಮನ್ಪೋಲಿ ಐಕೋಸ್ಕರ ಅನ್ಪನ್ಪಿನ್ 2 ಜೋಕ್ಲೆಗ್ಲ ಎಜುಕೇಶನ್ ಫಸ್ಟ್ ಪ್ರಿಫರೆನ್ಸ್ ದಿಲೆ ಬಾಕಿದ ಪೂರ ಬರಿಕದಿಲೆ ಇತ್ತೆ ಸ್ಟೂಡೆಂಟ್ ಲೈಫ್ ಈಸ್ ಗೋಲ್ಡನ್ ಲೈಫ್ ಒಂದು ಪನ್ಪಿರ್ ದೇಪಣ್ಣ ಆ ಲೈಫ್ ನಮಕ್ ಕುಡೋರ ಕನೆಯರ ಆಪುಜಿ ಇತ್ತೆ ಎಂಕ್ಲೆಗ್ ಕಲ್ಪೋಡೊಂದು ಬನ್ನಗ ಪಿರಗೋಯರ ಆಪುಜಿ ಎಂಕ್ಲೆಗ್ ಮುಕ್ಲೆಗ್ ಆ ಒಂಜಿ ಗೋಲ್ಡನ್ ಲೈಫ್ ಈ ಲೈಫ್ ಡಕ್ಲು ಸ್ಟೂಡೆಂಟ್ಸ್ ಲೈಫ್ ಏತ್ ಕಲ್ಪರ ಆತು ಜೀಜಾನ್ ಕೊಡ್ದು ಕಲ್ಪುಡು ಐಡ್ದ ಕಕ್ಲೆಗ್ ಐತ ಫಲ ತಿಕ್ಕುನೇ ಬಕ್ಕಗೆ ಅಂಚಾದಿ ಅನ್ ಕಲ್ಪೆರ ಅಂತ ಪನ್ನೊಂದುಲೆ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪೇರ ಮಂದ ಪೋಚಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂದರ್ದುಲೆ ಅಕ್ಲೆ ಪೂರೆಗ್ಲೆ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆನ್ನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.